ಮುಂಬೈ ಕುರ್ಲಾ ಪೂರ್ವದ ಬಂಟರ ಭವನದ ರಾಧಾಬಾಯಿ ಟಿ ಭಂಡಾರಿ ಸಭಾಗೃಹದಲ್ಲಿ ಆಯೋಜಿಸಿದ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2017 ಕಾರ್ಯಕ್ರಮವನ್ನು ಥಾಣೆಯ ಹೋಟೆಲ್ ದಿವ್ಯಾ ಇಂಟರ್ನ್ಯಾಷನಲ್ನ ಕಾರ್ಯಾಧ್ಯಕ್ಷ ಮತ್ತು ಆಡಳಿತ ಮಂಡಳಿಯ ನಿರ್ದೇಶಕರಾದ ಶಾಂತಾರಾಮ್ ಬಿ ಶೆಟ್ಟಿ ಜ್ಯೋತಿ ಬೆಳಗಿಸಿ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಮುಂಬೈ ಘಟಕದ ಗೌರವಾಧ್ಯಕ್ಷರಾದ ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರಾದ ಕಡಂದಲೆ ಸುರೇಶ್ ಭಂಡಾರಿ ಹಾಗೂ ಪದಾಧಿಕಾರಿಗಳ ನೇತೃತ್ವದಲ್ಲಿ ಆಗಸ್ಟ್ 13ರಂದು ಯಕ್ಷಧ್ರುವ ಪಟ್ಲ ಸಂಭ್ರಮ ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ವಿಜೃಂಭಣೆಯಿಂದ ನೆರವೇರಿತು. ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನ ಮುಂಬೈ ಬಂಟರ ಸಂಘದ ಪ್ರಭಾಕರ್ ಎಲ್ ಶೆಟ್ಟಿ, ಮುಖ್ಯ ಅತಿಥಿಗಳಾಗಿ ಮುಂಬೈ ಕ್ರಿಕೆಟ್ ಅಸೋಸಿಯೇಷನ್ನ ಕಾರ್ಯದರ್ಶಿ ಡಾ ಪಿ.ವಿ. ಶೆಟ್ಟಿ, ಪೋವೈ ಮಹಾಶೇಷ ರುಂಡಮಾಲಿನಿ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ಸುವರ್ಣ ಬಾಬಾ ಉಪಸ್ಥಿತರಿದ್ದರು. ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2017ರ ಈ ಸಂಭ್ರಮದಲ್ಲಿ ಮುಂಬಯಿಯ ಪಟ್ಲ ಅಭಿಮಾನಿಗಳು ಭಾಗವಹಿಸಿದ್ದರು. ಅಲ್ಲದೆ ಐಕಳ ಹರೀಶ್ ಶೆಟ್ಟಿ ಮತ್ತು ಕಡಂದಲೆ ಸುರೇಶ್ ಭಂಡಾರಿ ನೇತೃತ್ವದಲ್ಲಿ ಅಚ್ಚುಕಟ್ಟಾಗಿ ಈ ಕಾರ್ಯಕ್ರಮ ನೆರವೇರಿತು. ವೇದಿಕೆಯಲ್ಲಿ ಮುಂಬಯಿಯ ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿಯನ್ನು ಕಾಣಬಹುದಾಗಿದೆ. 2017 ಯಕ್ಷಧ್ರುವ ಪಟ್ಲ ಸಂಭ್ರಮ ನಿಜಕ್ಕೂ ಮುಂಬೈ ಜನತೆಯ ಮನದಲ್ಲಿ ನೆಲೆಸುವಂತೆ ಮಾಡಿದ ಕಾರ್ಯಕ್ರಮವಾಗಿದೆ. ಇನ್ನಿತ ಒಂಜಿ ಕಾರ್ಯಕ್ರಮ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಹತ್ತಿರ ಗೌಜಿ ಗದ್ದಲದ ಕಾರ್ಯಕ್ರಮ ಬೊಂಬೆಡ್ ಮಸ್ತ್ ಕಾರ್ಯಕ್ರಮ ನಾವು ಮಲ್ತೊಂದುಲ್ಲ. ಅವು ಭಾರಿ ಬೇತೆ ಬೇತೆ ನಮ್ಮನೆ ಮಲ್ಪ ನಮ್ಮ ಗೌಜಿ ಗದ್ದಲ ಮಲ್ಪ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಬೇತೆ ನಮ್ಮಂತ ಮಲ್ಪ ಆಂಡ ಇನ್ನಿತ ಒಂಜಿ ಕಾರ್ಯಕ್ರಮನೇ ಒಂಜಿ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಪಂಡ ಅವು ಇತ್ತೆ ಉದ್ಘಾಟನೆ ಆದ 1 ವರ್ಷ ಆಯ್ತು ಮಾತ್ರ. ಅವಿನ ಉದ್ಘಾಟನೆ ಮಲ್ದಿನ ಮಲ್ಪರೆ ಒಂಜಿ ಕನಸಲ ಮನಸ್ಸಲ ಶ್ರೀ ಕಟೀಲ್ದ ಅಮ್ಮ ಕೊರ್ತೇರಿಂದಂಡ ಅವು ಸತೀಶ್ ಶೆಟ್ಟಿ ಪಟ್ಲಾಗೈತ ಗೌರವ ಸಂದುಂಡು. ಸತೀಶ್ ಶೆಟ್ಟಿ ಪಟ್ರ ಅರೆಗೆ ಈಗ ಮಲ್ತ ಕಾರ್ಯಕ್ರಮ ಈ ಟ್ರಸ್ಟ್ ಮಲ್ಪಡು ಅಗತ್ಯ ಇತ್ತಿಜಿ ದಾಯಿ ಪನ್ನಗ ಆರ್ನ ಕಂಟೋಡು ದೇವಿ ಒಳಿದು ಇನಿ ತುಳು ಕನ್ನಡಿಗರ್ನ ಯಕ್ಷಗಾನ ಪ್ರೇಮಿಲ್ನ ಮಾತೇರ್ನಲ್ಲ ಪ್ರೀತಿದ ವ್ಯಕ್ತಿಯಾದ ಉಳ್ಳೇರು ಆಂಡಲ ಆರು ಕಲಾವಿದರನ್ನು ಮುಟ್ಟುಡು ತೂದು ಕಲಾವಿದರನ್ನ ಕಷ್ಟವನ್ನು ತೂದು ಕಲಾವಿದರಿಗೋಸ್ಕರ ದಾದಾಂಡಲ ಒಂಜಿ ಆಗಲ್ಲ ಬಂಗದ ಪುರ್ತುಗು ಸಹಾಯ ಆಪಿನಂಚಿನ ಒಂಜಿ ಕೆಲಸ ಮಲ್ಪಡುಂಪಿನ ಉದ್ದೇಶಡು ಇನಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಉದ್ಘಾಟನೆ ಮಲ್ದೇರು. ಎಂಕಲ ನೆತ್ತ ಹೆಚ್ಚ ಟ್ರಸ್ಟ್ದ ವಿಷಯ ಗೊತ್ತುತ್ತುಜಿ ಯಾನ್ ಈ ಸರಿ ಅಡ್ಡಾರಡು ಒಂಜಿ ಕಾರ್ಯಕ್ರಮ ಆಯ್ತು ವಾರ್ಷಿಕೋತ್ಸವ ಇತ್ತಂಡು ಸತೀಶನ್ನೇ ಬರುಡೆ ಬಂದಿತ್ತೇರು ಅಂಚ ಆ ಕಾರ್ಯಕ್ರಮ ನಾನು ಭಾಗವಹಿಸಿದೆ. ಯಾನ್ ಎನ್ನರ ನಿಂಗೆ ಸಾಧ್ಯ ಆತು ಶೋಕದ ಒಂಜಿ ಕಾರ್ಯಕ್ರಮ ಮಲ್ದೇರು ನಮ್ಮ ಬೊಂಬಾಡು ಮಲ್ಪುವ ಆಂಡಲ ಊರುಡು ಒಂಜಿ 10,000 ಜನನ ಒಟ್ಟುಗಾರ್ದು ಒಂಜಿ ಈತು ಪುರ್ಲದ ಒಂಜಿ ಕಾರ್ಯಕ್ರಮ ಮಲ್ದೇರು. ಆ ಕಾರ್ಯಕ್ರಮ ಬಂದಾಗ ಸಾಧಾರಣ ಒಂಜಿ 22-30 ಲಕ್ಷ ಮುಟ್ಟ ಆ ಒಂಜಿ ರಂಗಸ್ಥಳುಡು ಪಾಪದ ಕಲಾವಿದರಿಗೆ ಸಹಾಯ ಹಸ್ತ ಅದು ಆನಿ ಡಿಸ್ಟ್ರಿಬ್ಯೂಷನ್ ಮಲ್ದೇರು. ನಿಗಲಿ ಮಾತೆಲ್ಲ ಗೊತ್ತಿತ್ಲಕ್ಕನೆ
ಗಂಗಾಯ್ ಶೆಟ್ರು ಕರುಣಾ ಕಟೀಲ್ ಕ್ಷೇತ್ರ ಮಹಾತ್ಮ್ಯದ ವೇಷೋಡು ಅರುಣಾಸರಣ ಪಾತ್ರೋಡು ವೇಷೋಡು ಇತ್ತಿಲಕ್ಕನೆ ದೇವಿನ ಆ ಒಂಜಿ ಒದೆ ಮಲ್ಪನ ಸೀನ್ ಈ ಕಲಿಯುಗೋಡ್ಲ ಒಂಜಿ ಆತನ ಪನ್ಪಿನಕ್ಕೆ ಆ ಒಂಜಿ ಕಟೀಲ್ ಕ್ಷೇತ್ರ ಮಹಾತ್ಮೆ ಆಟ ಎಕ್ಕಾಡು ತೂತಿನಗಳು ಮಾತಿರಲ್ಲ ಐಕ್ ಸಾಕ್ಷಿ ಆದುಲ್ಲೇರು ಆರ್ನ ಬುಡೇದಿಗೆ 2.5 ಲಕ್ಷ ರೂಪಾಯಿ ಅವತ್ತಂದೆ ಒಂದು 50,000 ರೂಪಾಯಿ 3 ಲಕ್ಷ ರೂಪಾಯಿದ ನೀ ಅಂಜಿ ನೆರವು ಆ ದಿನೊಟ್ಟು ಅವ್ಲು ಕೊರ್ನಾಗ ಮಾತ ಸಭಿಕೇರ್ಲ ಅಪ್ಪ ಆರ್ಲ ಬುಲ್ಪುನತ್ತುದು ಇಡೀ ಸಭಿಕೇರು ಮಾತೆರ್ಲ ಬುಲ್ತೊಂತೀರಿ ವೇಷೋಡು ಭಾರಿ ಶೋಕದ ವೇಷ ಬರ್ಪನು ದೇವೇಂದ್ರಿ ಅರುಣಾಶ್ರೀ ವಾಲ್ಮಿ ಆಯೆ ರಾಮಿ ಲಕ್ಷ್ಮಣಿ ಪೂರ ಬರ್ಪೇರು ಅಂಡ ಅಗಲು ವೇಷದ ಎತ್ತಿ ಬೊಕ್ಕ ಅಗಲಿನ ತುಂಡ ಅಗಲ ಪರಿಸ್ಥಿತಿ ಭಾರಿ ಆಲುನು ಹೆಚ್ಚಿನ ಅಗಲು ಮೂಲು ಕಟೀಲ್ದ ಭಕ್ತರು ಕಟೀಲ್ದ ಆಟ ಮಲ್ಪವನುಲೇರು ಕಲಾವಿದನ ಬದುಕಡು ಏತ ಕಷ್ಟ ಬರ್ಪುಂಡು ಮುಟ್ಟಡು ಒಂಜಿ ತೂದು ಒಂಜಿ ಕಲಾವಿದನ ಬದುಕಿಗೆ ಯಾಪಲ ಏರ್ಲ ಇಡ್ಲದಿನ ಒಂಜಿ ಕೆಲಸ ಎನ್ನ ಸಮಾಜದಾರಿ ಆಯನ ಸತೀಶ್ ಪಟ್ಲರ್ ಒಂಜಿ ಮಲ್ತಿನ ಇಂಕಲ ಒಂಜಿ ಗೌರವ ಅಂದು ಎಣ್ಣು ಯಾನು ಸತೀಶ್ ಪಟ್ಲರ್ ಯಾನಿ ಎಂಕಲ್ ಏತು ವರ್ಷದಿಂಚಿ ಯಕ್ಷಗಾನ ಕಲಾವಿದನ ಬದುಕು ಮುಟ್ಟಡ್ಲ ಎಂಕಲ್ ತೂಪ ಆಂಡ ಆಗಲಿ ಎಂಕಲ್ ಕಾಂಡೆ ಲೆಕ್ಕದ ಬೇಲೆ ಇಂಚನೆಲ್ಲ ನಮ್ಮ ಕೆಲಸ ಮಲ್ತಂಡ ಆಗಲಿ ಕಾಂಡೆ ಪೋದ ಜಪ್ಪುವೇರು ಪಂಡ ರಾತ್ರಿ ಆಗಲಿ ಯಕ್ಷಗಾನದ ಕೆಲಸ ಯಕ್ಷಗಾನ ಏರ್ಕೋರಿ ಕಲಾವಿದೆ ಸೇರ್ನ ದುಬ್ಬೆ ಆಗಿ ಗೊತ್ತಿಕೊಂಡು ಯಾನು ಆರ್ಥಿಕ ಸ್ಥಿತಿ ಎಂಕಲ್ನ ಸರಿ ಪೂಜಿ ಯಕ್ಷಗಾನ ಹೆಚ್ಚ ದುಡ್ಡಿಜ್ಜಿ ಆಂಡ ಕಲಾ ಮಾತಿನ ಒಂಜಿ ಸೇವೆ ಮಲ್ಪಡ ಉದ್ದೇಶಡಿ ಯಕ್ಷಗಾನ ಬರ್ಪಿನ ಬಿಡ್ದು ದುಡ್ಡು ಮಲ್ಪರೆ ಹತ್ತು ಆ ದುಡ್ಡು ಅಗಲಿಗೆ ಯಾಪಲ ದುಡ್ಡಿ ಜನ ಓ ಕೆಲಸಲ್ಲ ಆಪೂಜಿ ಒಂಜಿ ಕಲಾವಿದನ ಬದುಕಡು ವೇಷದೆತ್ತಿ ಬಕ್ಕ ಮಣದಾನಿ ಕಾಂಡೆ ಆಯನ ಸಂಸಾರದ ಮಸ್ತ್ ಕಷ್ಟ ಮಸ್ತ್ ಒಂದಿಪ್ಪುಂಡು ಆಂಡಲ ಆಯೆ ಅವು ತೋಜಾ ಅಂದೆ ಸ್ಟೇಜ್ ಬೋಡಾಯಿನ ಪ್ರೇಕ್ಷಕರಿಗೆ ಪೂರ ಎಡ್ಡೆಡೆ ಒಂಜಿ ನಲ್ತದು ಒಂಜಿ ಉನ್ಮಲ್ಪೆ ದುಮ್ಮದ ಕಾಲಡ್ ದಾಲಲ ಒಂಜಿ ಯಕ್ಷಗಾನ ಬಿಡ್ದು ಬೇತೆ ಟಿ ವಿ ದಾಲಲ ಇತ್ತಿಜಿ ಅದಾಗ ಈ ಟಿ ವಿ ಮಾಧ್ಯಮ ಶುರು ಆಯ್ಬೇಕ ಜನಕಲ್ಲಿ ಹಿಡ್ದೇರು ನಾನು ಈ ಯಕ್ಷಗಾನ ತೂಪೇರ ಇಜ್ಜಿ ಅಂದು ಆಂಡ ಈ ಸತೀಶ್ ಪಟ್ಲರ್ ಲೆಕ್ಕ ಒಂಜೊಂಜಿ ಮಧ್ಯೆ ಎಡ್ಡೆಡ್ಡೆ ಕಲಾವಿದರು ಬರ್ತದೆ ಯುವ ಜನರೆಲ್ಲ ಆಕರ್ಷಣೆ ಮಲ್ತದೆ ಯಕ್ಷಗಾನಕ್ಕೆ ನನೆಲ್ಲ ಎದುರು ಮಸ್ತ್ ಉಂದುಂಡಂದು ತೋಜಾತ್ ಕೊಡ್ತಾರೆ ಆರ್ನ ಸತೀಶ್ ಪಟ್ಲರ್ನ ಊರುಡು ಬಿಡ್ದು ಇತ್ತ ಬೊಂಬಾಯಿ ವಿದೇಶಡ್ಲ ಆರ್ನ ಅಭಿಮಾನಿಲು ಉಲ್ಲೇರು ಮಸ್ತ್ ಕೆಲಸ ಆರು ಒಂಜಿ 2 ವರ್ಷದಿಂಚಿ ಅಂತ ಒಂದುಲ್ಲೆ ಮುಂಬೈಗೆ ಬರ್ತದೆ ಮಸ್ತ್ ಜನ ಒಟ್ಟುಬಾಡ್ದು ಎಡ್ಡೆಡ್ಡೆ ಕೆಲಸ ಮಲ್ತೇರು ಈತ 1.5 ವರ್ಷದ ಉಲ ಯಾರು
ಒಂಜೆ ಕಾಲು ಕೋಟಿ ಜನಗಳಿಗೆ ಪಾಪದಗಳಿಗೆ ಕಲಾವಿದರನಗಲಿ ಯಕ್ಷಗಾನ ಕಲಾವಿದರಿಗೆ ಹೆಲ್ಪ್ ಮಲ್ತಾರೆ ಪಂಡು ಎಂಕಿಲೆಗೆಲ್ಲ ಒಂಜಿ ಗೌರವ ಆಪಂಡು ಭಾರಿ ಖುಷಿತ ಒಂಜಿ ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ಬಕ ಮುಂಬೈ ಓರ್ಲ ಒಂಜಿ ಸಂಸ್ಥೆ ಊರು ಶುರು ಅಂಡ ಆಗಿಲ್ಲ ಫಸ್ಟ್ ತೂಪಿನಿ ಮುಂಬೈದಂಚಿ ಮುಂಬೈಡ ಬತ್ತನೆಲ್ಲ ಐಕೆ ಬೋರ್ಡ್ ಹಾಪಿನ ಜನ ಬೋರ್ಡು ಆ ಜನ ಈ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ಗೆ ಎರಡು ಜನ ಒಂಜಿ ಜಯ ವಿಜಯರ್ ಲೆಕ್ಕನೆ 2 ಜನ ತೆಗೆದೇರು ಒಂಜಿ ಐಗಲ ಹರೀಶ್ ಶೆಟ್ಟಿ ಒಂಜಿ ಸುರೇಶ್ ಭಂಡಾರಿ ಐಗಲ ಹರೀಶ್ ಶೆಟ್ಟಿಲ್ಲ ಯಾನು ಸುಮಾರು ವರ್ಷದಿಂಚಿ ಒಂಜಿ 25 ವರ್ಷದಿಂಚಿ ತೂಂದುಲ್ಲೆ ಆರ್ಲ ಒಂಜಿ ಸಂಘ ಎಂಚ ಬೋಡು ಅಂಚ ಸಂಘಟನಾ ಶಕ್ತಿ ಉಂಡು ಆಗಲ್ನ ಒರಿಯೋರಿನ ಬೆತ್ತರು ಒಂಜಿ ಸಾವಿರಾರು ಜನಲ ಶಕ್ತಿ ಆರ್ನ ಪಿರಾಡ್ ಉಂಡು ಆರು ಒಂಜಿ ಕೋಟಿ ರೂಪಾಯಿ ಒಟ್ಟು ಮಲ್ಪೆ ಅಂದು ಪಣ್ತೇರು 1 ಕೋಟಿ ಹತ್ತು ಹರೀಶಣ್ಣ ಈರ 2 ಕೋಟಿಲ 3 ಕೋಟಿಲ ಒಟ್ಟು ಮಲ್ಪರ ಸಾಧ್ಯ ಉಂಡು ಎರಡ ಮಾತ ಇರ್ನ ಪಿರಾಡ್ ಮಸ್ತ್ ಜನ ಅಲ್ಲೇರು ಆಯ್ತ ಬಕ್ಕ ಒಂಜಿ ಎನ್ನ ದೋಸ್ತಿ ಆಯನ ಆತ್ಮೀಯರಾಯನ ಒಂಜಿ ಸುರೇಶ್ ಭಂಡಾರಿ ಪಂಡ ಆರು ಕಡಂದಲಿದ ಆಂಡಲ ಎನ್ನ ಬ್ರಹ್ಮರಿಗೆ ಮಸ್ತ್ ಸಂಬಂಧ ಉಂಟು ಆರು ಬ್ರಹ್ಮಾರೋಡು ಬಾರ್ಕೂರುಡು ಕಚ್ಚೂರು ನಾಗೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತದ ಎನ್ನ ಬ್ರಹ್ಮಾರೋಡಿ ಮಲ್ಲ ಕುಡ್ಲಡದು ಬೈಂದೂರು ಮುಟ್ಟ ಭಂಡಾರಿ ಸಮಾಜನ ಒಟ್ಟು ಮಲ್ತದ ಮಾತೆರಲ್ಲ ಬೋಡಾಪಿನ ಒಂಜಿ ಚಿರಪರಿಚಿತ ವ್ಯಕ್ತಿ ಪಂಡ ಸುರೇಶ್ ಭಂಡಾರಿ ಆರ್ರ ಸಮಾಜ ಬಿಡ್ದು ಬೇತೆ ಓ ಸಮಾಜದ ಎಲ್ಲ ಒಂಜಿ ಪೋದು ಸುರೇಶ್ ಅಣ್ಣ ದಾದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪೆ ಪಂಡ ಆರು ಪಿರ ಕಡಪಡ್ತಿನ ವ್ಯಕ್ತಿ ಅತ್ತು ಮಲ್ಲ ಹೃದಯವಂತೆ ಬೋಡಾಪಿನ ದಾನ ಧರ್ಮ ಮಲ್ತಿನ ದೇವರನ ಮಲ್ಲ ಭಕ್ತೆ ಅಂಚಿನ ಜನ ಇಪ್ಪುನಗ ಮಸ್ತ್ ಜನ ಕೂರ್ತಿನ ಒಂಜಿ ಕೈ ರಾಮಾಯಣೇನ ಭಗವದ್ಗೀತೆನ ಮಹಾಭಾರತೇನ ಮುಂದೆ ನಮ್ಮ ಹೆಡ್ಲೈನ್ ಓದುವ ನಮ್ಮ ಮಾತೆ ಆಯ್ತಾ ಉಲಯದ ಸಾರಾಂಶ ಏನಾಯ್ತು ತಿರ್ಲೇನ ಅವು ನಂಗೆ ಹೆಚ್ಚಿನ ಕಲೆಗೆ ಗೊತ್ತುಚ್ಚಿ ದೇವ ನಂಗೆ ಕಲ್ಪದ ಗೊರ್ಪಿನ ವ್ಯವಸ್ಥೆಲ್ಲ ಇತ್ತುಜಿ ಶಾಲೆಗಳಂತವು ಪಠ್ಯಪುಸ್ತಕ ಇಜ್ಜಿ ನಮ್ಮ ಹಿರಿಯರ ನಕಲೆಲ್ಲ ಗೊತ್ತುಜ್ಜಿ ನಮ್ಮೆಲ್ಲ ಕಲ್ತಜ ಅಂಡ ನಮ್ಮ ಈ ಪೌರಾಣಿಕದ ಆ ಕಥೆನ ನಮ್ಮ ತೆರೆಯೊಂದು ಅಂಡ ಅವು ನಮ್ಮ ಯಕ್ಷಗಾನ ರೂಪಡು ಮಾತ್ರ ಅಂಚಾದ ಈ ಯಕ್ಷಗಾನ ಕಲಾವಿದರ ನಕಲು ಆಗಲ್ಲ ಪ್ರತಿಭೆದ ಮುಖಾಂತರ ಆಯಾಯ ಪಾತ್ರನು ವಹಿಸೋದು ಆಗಲು ನಟನೆ ಮಲ್ತದು ಅವೇ ನಂಗೆ ತಿರುಪತಿ ಕೊಡ್ಪೇವ್ರು ನಮ್ಮ ಈ ಸಂಸ್ಕೃತಿ ಇನ್ನು ಉರಿದ ನಂಡ ನಮ್ಮ ಯಕ್ಷಗಾನ ಅಂದೇ ಪನವಲ್ಲಿ ಇನ್ನು ನಿಜವಾದಂಡ ಈ ಸಂಸ್ಕೃತಿ ನನ್ನ ದುಮ್ಮಲ ಉರಿಯೋಡು ಅಂಡ ಈ ಕಲಾವಿದರ ಅಗತ್ಯ ಉಂಟು ಈ ಕಲಾವಿದರು ಉರಿಯೋಡು ಅಂಡ ಈ ಸತೀಶ್ ಪಟ್ಲ ಫೌಂಡೇಶನ್ ಮೇರೆ ಮೊಗಲಿಡದೆ ಸಾಧ್ಯ ಇದು ಮುಟ್ಟ ನಮ್ಮ ಕಲಾಭಿಮಾನಿಗಳು ಆ ಕಲೆಯನ್ನು ತೂದು ಸಂತೋಷ ಪಡೋದು ಅಂತ ಅಂಚನೆ ಕಲಾವಿದರ ನಕಲಿಗೆ ವಾವಂಜಿ ರೂಪದಲ್ಲ ಸಂಪಾದನೆದ ಅಪೇಕ್ಷೆ ಒರುಜರಾಗಲು ಆಗಲ್ಲ ನೆತ್ತಿರದ ಕನೊಟ್ಟು ಒಂಜಿ ಯಕ್ಷಗಾನ ಅಕಲು ತನ್ನ ಸಂಸಾರಗಾಡು ತನ್ನ ಕುಟುಂಬಗಾಡು ಅಕಲಿ ವಾ ರೀತಿಯಲ್ಲ ಒಂಜಿ ನೆಮ್ಮದಿ ಉಪ್ಪುಜಿ ಮೊಗಲ ನಿಜವಾದಂಡ ದೇವಣ್ಣ ಮೊಗಲ್ನ ಬರ್ಪಿನ ಪೋಪಿನ ಸಮಯ ಇಚ್ಚಿ ಅಂಚದ ಮೊಗಲಿಗೆ ಆಗಲ್ಲ ಇಲ್ಲದಾಕಲು ಹೆಚ್ಚಿನ ಪ್ರೋತ್ಸಾಹ ಕೊರಪಿರೋದಿಲ್ಲ ಅನ್ಪೂಜಿ ಅನ್ನ ದೇವಣ್ಣ ಮೊಗಲಿಡ್ದು ಮುಕ್ಕಲ್ ಫಾಯ್ದ ಇಚ್ಚಿ ಇಲ್ಲದಾಕಲಿಗೆ ಅಂಚಾದು ನಮ್ಮ ಬೇರೆದಾಕಲು ಅಂಡಲ್ಲ ನಂಗೆ ಇಲ್ಲದಾಕಲು ಹೆಚ್ಚಿನ ಗೌರವ ಕೊರಪಿ ದೇವಣ್ಣ ನಾವು ದುಡ್ಡು ನಮ್ಮ ಅವಳು ನಾವು ರಾತ್ರಿ ಲೇಟ್ ಬೋಂಡಲ್ಲ ನಮ್ಮ ಫೋನ ದುಡ್ಡು ಬದವಪ್ಪ ನಮ್ಮ ಅಂಡ ಅಕುಲ್ ಅಂಚತ್ ಅಂಚಾದು ನಿಜೊಂಡ ಅಂಚನೆ ಮಕ್ಕಳ ವಿಷಯ ಏನು ಮಾಡಾಗ ಈ ಕಲಾವಿದರು ನಮ್ಮಲ್ಲಿ ಎಡೆಡ್ಡೆ ಕಲಾವಿದರು ನಕಲು ಅಕಲು ಸಂಪಾದನೆ ಮಾಡಿದ ಕಾಸುಲ ಅಕಲ್ಲಿ ಕೆಲವು ದುಶ್ಚಟಲು ಒಪ್ಪುಡು ಅವುಗಳ ಕಲಾವಿದರು ಒಪ್ಪುಡು ಎಂಗಲ್ಲ ಹೋಟೆಲ್ದ ಎಡ್ಡೆ ಮಾಲ್ವಲೆಂಡ ಆಗಲ ಒಂದು ದುಶ್ಚಟ ಒಪ್ಪುಡು ಆಗ ಎಡ್ಡೆ ಪ್ರತಿಭಾವಂತ ಅಂಚಲ ಒಪ್ಪುಡು ಅಂಚಾದಲ್ಲ ಆ ದುಶ್ಚಟದ ಅಕಲು ದೂರ ಒಪ್ಪಿನ ಅಂಚನ ವ್ಯವಸ್ಥೆ ಸತೀಶ್ ಪಟ್ಲ ಹಿಡಿದ ಅವಾರ್ಡು ಅಂಚನೆ ಇನಿ ಮೊಗಲ್ನ ಕಷ್ಟ ಕಾರ್ಪಣ್ಯಗೂ ನೆರವಾದ ಇನ್ನು ಪಟ್ಲ ಫೌಂಡೇಶನ್ ಉತ್ತದನು ನಂಗೆ ಕೊಂಚ ಅವಕಾಶ ತೆಗೆದು ಕಲಾಭಿಮಾನಕಲೆ ಕೊಂಚ ಅವಕಾಶ ತೆಗೆದು ಈ ಪಟ್ಲ ಫೌಂಡೇಶನ್ ಮಾಧ್ಯಮ ಮಾಡೋದು ಮುಖಾಂತರ ನಮ್ಮ ಈ ಕಲಾವಿದರಿಗೆ ನಮ್ಮ ಸಾಧ್ಯತೆನಾತು ಸಹಕಾರ ಮಲ್ಪನ ಜನ ಒಂಜಿ ವ್ಯವಸ್ಥೆ ಒಂಜಿ ಅವಕಾಶ ತೆಗೆದು ನಮ್ಮ ಆ ಅವಕಾಶವನ್ನು ನಮ್ಮ ಇದೊಂದು ನಮ್ಮ ಸಾಧ್ಯತೆನಾತು ನಮ್ಮ ಸಹಾಯ ಸಹಕಾರ ಮಲ್ತದು ಈ ಕಲಾವಿದರನ್ನು ಒಂಜಿ ಒರಿಪು ನಂಜಿನ ನನ್ನ ದುಂಬುಗೂ ಆಗಲೇ ಒಂಜಿ ಧೈರ್ಯ ಹುಟ್ಟೋಡು ಎಂಗೆಲ್ಲ ಬೀರಾವಡು ಎಂಗೆಲ್ಲ ಕಲಾಭಿಮಾನಿರು ಉಳ್ಳೇರು ಬಂದು ಧೈರ್ಯ ಬಿಟ್ಟು ನನ್ನಾತ ಕಲಾವಿದರ ನಕಲು ನೆಟ್ಟು ಸಷ್ಟೇರ ಸಾಧ್ಯ ಉಂಟು ಯಾನು ಐತೆ ಪನ್ಪೆ ನ್ಯಾವಾದೊಂದು ಯಕ್ಷಗಾನದ ಕಲಾವಿದೆ
ಆ ಒಂಜಿ ಭಾರಿ ಒಂಜಿ ಆಯನ ಒಂಜಿ ಜೀವನ ಮನ್ಪಿನ ಭಾರಿ ಒಂಜಿ ಪಾಪದ ಜೀವನ. ಅವು ದಯ ಪಂಡಗ ಬಾಂಬೆ ಬತ್ತದ ಮಾತೆರ್ಲ ಹೋಟೆಲ್ ಬಿನ್ಪಿನಕ್ಲಿಗೆಲ್ಲ ಒಂಜಿ ಹೋಟೆಲ್ ತಗಲ್ಡ ಒಂಜಿ ESI ಪ್ರಾವಿಡೆಂಟ್ ಫಂಡ ಒಂದು ಪೂರ ತಿಕ್ಕೊಂದಿತ್ತು. ನಾಂಡ ಯಕ್ಷಗಾನ ಕಲಾವಿದರೆ ದಾಲ ತಿಕ್ಕೊಂದಿತ್ತು. ಅಗಲು ದಾಲ ಒಂಜಿ ಆತ ಹತ್ತು ಸಾಧಾರಣ ಯಾನ್ ತೂವೊಂದುಲ್ಲ ಯಾಪಲ ಯಕ್ಷಗಾನ ಕಲಾವಿದೆ ಒಂಜಿ ಪ್ರಾಯಪೋದು ಆಗಲೇ ಬಂಗ ಬರ್ಪಿನ ಪುರ್ತುಡ ದಾಲ ಒಂಜಿ ಒಂದು ಬರ್ನಾಗ ಪ್ರತಿ ಸರಿ ಒಂಜಿ ಪೇಪರ್ಡ್ ಬರೋಂದಿತ್ತು. ಯಾನ್ ಯಕ್ಷಗಾನ ಕಲಾವಿದೆ ಎಂಕಿತ್ತ ದಾಲ ಮಲ್ಪರಾಬ್ಜಿ ದಾಲ ಸಹಾಯ ಮಲ್ಪಲೇ ಬಂಡದು ಜನಕಲ್ಡ ಯಕ್ಷಗಾನ ಕಲಾವಿದೆ ಯಾಪಲ ಒಂಜಿ ಬತ್ತದ ದಾಲ ಒಂಜಿ ಸಹಾಯ ಕೇಳಿದಾಂಡ ಅಗುಲು ಬಾಯಿ ಬಿಡ್ದು ಯಾಪಲ ಕೇಂದಿಪ್ಪಂದು ಎಂಗ್ಲೇ ದಾಲ ಸಹಾಯ ಮಲ್ಪಲೇಂದು ಕೇಂದಿತ್ತು. ಅಂಡ ಇತ್ತೆ ಎಂಕ ಭಾರಿ ಸಂತೋಷ ಒಂದುಂಡು ಒಂಜಿ ವರ್ಷ ಅಂತ ಬಂದುಲ್ಲ ಇತ್ತೆ ಯಕ್ಷಗಾನದ ಕಲಾವಿದರ್ನಗೆಲ್ಲ ಓಲಾ ಪೇಪರ್ ಒಂಜಿ ಬರ್ಪಿಚಿತ್ತು ನ್ಯೂಸ್. ಎಂಗೆ ಮುರಾಡೇರಿ ಕಲಾವಿದೆ ದಿಕ್ಕೇರು ಯಾನೊಂಜಿ ಅಂಡಿ ಶೆಟ್ಟನ ಒಂಜಿ ಯಕ್ಷಗಾನದ ತೂವರಂದಾರನ ಗನ್ಸೋಲಿ ಬೋದಿತ್ತೆ ಒಂಜಿ ಕಲಾವಿದೆ ಎಂಗೆ ಒಂಜಿ ಭಾರಿ ಪೊರ್ಲು ಪಂಡೇರು ಯಾನ್ ಪಂಡೆ ದಾನೆ ಇಂಚೈತೆ ಯಕ್ಷಗಾನ ಕಲಾವಿದರಿಗೂ ಮಾತ್ರ ಒಂಜಿ ಸತೀಶ್ ಪಟ್ಲ್ ಒಂಜಿ ಮಾತ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ಅವು ಎಡ್ಡೆ ಸಕ್ಸಸ್ ಅತ್ತೆ ನಿಖಲೆ ಮಾತ ಇಂಚ ಹಾಕ್ಯಂಡೆ ಆರು ದೆತ್ತಬಾಯಿ ಪಂಡೇರು ಎಂಕಲ್ನ ತೆನ್ಕಾಯಿ ಅತ್ತೆ ಎಂಕಲ ಬಡಕಾಯಿ ಬತ್ತದಲ್ಲ ಏತೋ ಜನಕ್ಕೆ ಕೆಲವು ಇತೊರ್ತೆ ಸಹಾಯ ಎಂಗ್ಲೇ ಸಿಕ್ಕದಾಂಡು ಅಂಚವ್ರ ಪೋದು ಎಂಗುಲು ಇತ್ತೆ ಹೆಚ್ಚಾದು ಮಾತ ಪೇಪರ್ಡ್ ಗೀಪರ್ಡ್ ಇತ್ತ ಪಾಡ್ನ ಬಂದ ಆತಂದು ಚೋರಮಣ್ಣ ಅಂದ್ ಹೆಂಗೆ ಭಾರಿ ಸಂತೋಷ ಅಣ್ಕೆ ಎಂಕುಲು ಈತೆ ಪನ್ಪ ಈರ್ನ ಫೌಂಡೇಶನ್ ಒಂದು ದುಂಬುಕೊನಲೆ ಮಸ್ತ್ ದುಂಬುಕೊನಲೆ ಈರು ನೂದ ಇಲ್ಲದ ಯೋಜನೆ ಪಾಡಿದ್ರು ಐಟೊಂಜಿ ನೂತ್ತ ಒಂಜನೆ ಇಲ್ಲ ಮಲ್ಪಲಿ ಕುಡಂಜಿಲ್ಲ ಯಾನ್ ಕೊಟ್ಪಾನಿ ಮಾತೆರ್ಲ ನಮ್ಮ ಕೂಡ್ದು ನಮ್ಮ ಖಂಡಿತ ಒಂದು ಕಲಾ ಒಂದು ಸಹಾಯ ಮಲ್ಪ ನಮ್ಮ ಸತೀಶ್ ಪಟ್ಲಾಗತ್ತು ಒಂದು ಪಟ್ಲೇರಗತ್ತು ಒಂದು ನಮ್ಮ ಸಹಾಯ ಮಲ್ಪನ ಒಂಜಿ ಕಲಾವಿದಾಗಂದು ಎಂದದು ನಮ್ಮ ಮಾತೆರ್ಲ ನೆಕ್ಕ ಸಹಾಯ ಮಲ್ಪಗ ಬಣ್ಣದ ನಿಕಲ್ಡ ಮಾತಾಡಕ್ಕೆ ಎಂದು ಏನಾರಡು ಪಾತ್ರ ಪಟ್ಲ ನೆತ್ತ ಬೆತ್ತಡ್ಡಿ ಈದು ಸಕ್ಸಸ್ ಆವಡುಂದಾಂಡ ಐತ ಮಿತ್ತು ಐತ ದುಂಬುಡು ಬಾರಿ ಮಲ್ಲ ಶಕ್ತಿ ಉಂಡು ಅವು ಏರ್ದು ನಿಗಲೆ ಗೊತ್ತುಂಡು ನಮ್ಮ ಐಕಲ ಹರಿಶಣ್ಣೆ ಆರ್ನೊಟ್ಟಿಗೂ ಸುರೇಶ್ ಬಂಡಾರ್ಲ ಉಳ್ಳೇರು ಅಕಲು ಒವೇ ಕೆಲಸನು ಅದ್ರ ಮಲ್ತೆಡಲ ಅವೇನು ಭಾರಿ ಸಕ್ಸಸ್ ಮಲ್ಪುನ ಒಂಜಿ ಯಾರನ್ನ ಗುಣ ಉಂಡು ಶಕ್ತಿ ಉಂಡಾರೆಡ ಅಂಚನೆ ನಮ್ಮ ಪಟ್ಲ ಮೇರೆ ಇತ್ತೆ ಒಂಜಿ ಬ್ರ್ಯಾಂಡ್ ಇತ್ತೆ ಈ ನಮ್ಮ ಯಕ್ಷಗಾನೋಡು ಈ ನಮ್ಮನೆಡು ಒಂಜಿ ನಮ್ಮ ಒಂದೇನು ತೋಜಾದಿನ ಶಕ್ತಿ ಇದ ಮುಟ್ಟ ಏರ್ಲ ಇಜ್ಜಿ ಆರ್ನ ಇತ ಇನ್ನು ಈತ ಜನಕ್ಕೂ ಆರ್ನ ಒಂದು ಸಪೋರ್ಟ್ ಮಾಡ್ತದುಲ್ಲೇರು ಬಂದಾಗ ಪ್ರತಿ ಡಯಲ್ ಟೋನ್ ಉಳ್ಳ ಆರ್ನ ಪದ ಬರೋನುಂಡು ಅಂಚೆನೆ ವಾಟ್ಸಪ್ ಡಿ ಪಿ ಇಡ್ಲ ಆರ್ನ ಫೋಟೋ ತೋಜ ಒಂದುಲ್ಲೇರು ಆರು ಖಾಲಿ ನಮ್ಮ ಮಲ್ಲ ಕಲೆಗಾರೆ ಮಾತ್ರ ಹತ್ತು ಆರ್ನ ಪ್ರೋಗ್ರಾಮ್ಸ್ ಈ ಕಟ್ಲ ಫೌಂಡೇಶನ್ ನಮ್ಮ ಈ ಯಕ್ಷಗಾನೋಡು ಯಕ್ಷಗಾನೋಡು ಮಾತ ಪಾತ್ರ ಮಲ್ಪನಗಳು ಅಕಲು ಬಾಕಿ ಮಾತ ಫಿಲ್ಮ್ಡು ಬೇತೆ ಇಂಡಸ್ಟ್ರಿ ಮಾತ ಆರ್ಟಿಸ್ಟ್ನಗುಲೇರು ಅಕಲೆಕ್ಕ ಹತ್ತು ಅಕಲಿಗೆ ಬೋಡ್ತಿನಾತ್ ಆವದನ ಉಂಡು ಅಂಚ ಮೊಕಲ ಆರ್ಥಿಕವಾದ ಮಸ್ತ್ ಪಿರ ಉಳ್ಳೇರಿಗೆ ಅಂಚ ಐಕಾತ್ರದ ಅಕಲ್ನ ಕಷ್ಟ ಮಾತ ತೂದು ಒಂಜಿ ಪಟ್ಲ ಫೌಂಡೇಶನ್ ಬಂದು ಸ್ಟಾರ್ಟ್ ಮಾಡ್ತೀರಿ ಐಟ್ ಬೊಡ್ತಿನಗಲಿಗೆ ಅನ್ಕೊಂಡೆ ಆ ಪಟ್ಲ ಫೌಂಡೇಶನ್ ಈತು ತುಂಬೋದು ಬಂದಾಗ 26 ಬ್ರಾಂಚ್ ಆತನಿಗೆ ಆಲ್ ಓವರ್ ದ ವರ್ಲ್ಡ್ ಇಂಚಿನ ಈ ನಮ್ಮನೆಡು ಅವು ದುಂಪು ಒಂದುಂಡು ಅಂಚನೆ ಅರ್ನ ಪ್ರೋಗ್ರಾಮ್ ತುಂಡ ಒಂಜಿ ನೂದು ಇಲ್ಲು ಕಟ್ಟುನಾಗೆ ಅಂಚನೆ ನಮ್ಮ ಕಲಾಗಾರನ ಜೋಕುಲ್ನಗಲಿಗೆ ವಿದ್ಯೆ ಕೊರ್ಪಿನ ಬೇತೆ ಬೇತೆ ಮಾತ ಅರ್ನ ಧ್ಯೇಯ ದಿತ್ತೇರು ಅವೇನು ಅವು ಭಾರಿ ಎಡ್ಡೆ ವಿಷಯ ಐಕ್ ಮಾತೆಲ್ಲ ನಮ್ಮ ಹೆಲ್ಪ್ ಮಲ್ಪುಗ ಅವು ಪಟ್ಲ ಫೌಂಡೇಶನ್ ನನಾತ ದುಂಪಾಡು ಇಂದ ಆಶಿಷಾದ್ ಯಾನು ಎನ್ನ ರಡ್ಡು ಪಾತ್ರೆಯನ್ನು ಮುಗಿಪೆ ಥ್ಯಾಂಕ್ಸ್. ನಮ್ಮ ಕಲೆ ಮಾತೆರ್ಲ ಪಂಡೇರುಂದು ಪೂರ ಮಾತ ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪುನ ಅಗತ್ಯ ಇಜ್ಜಿ ಕಲೆಕ್ ಈ ಯಕ್ಷಗಾನೋಡು ಏತು ಒಂಜಿ ಕಷ್ಟ ಬಿಡ್ದು ಎಂಕುಲು ಅಜೇಕರ್ ಬಾಲಣ್ಣನ ತೂತ ಬಣ್ಸಂಗೋಡು ಏತು ಒಂಜಿ ಎಂಕ್ಲೆಗ್ ಪೂರ ಒಂದು ಯಕ್ಷ ಕಲ್ಪನಾಗ ಏತೊಂಜಿ ಪೇಷನ್ಸ್ಡು ಏತೊಂಜಿ ಕಲ್ಪ ಹೊಂದಿತ್ತೇರು ಅಪಾಗ ಅಕ್ಲನ ಏತು ಬಂಗ ಬರ್ತದಲ್ಲ ಅಕ್ಲನ ಡೇ ಟು ಡೇ ಲೈಫ್ಡು ಅಕ್ಲಿಗೆ ಏತು ದುಡ್ಡುದ ವಿಷಯಡು ದಿಂಜ ಬಂಗ ಉಂಡು ಅಂಚ ನಮ್ಮ ಮಾತ ಅಕ್ಲಿಗೆ ನಮ್ಮ ಕಲೆ ಒರಿಯೋಡು ಉಂದಂಡ ನಮ್ಮ ಮಾತ ಅಕ್ಲೆ ಪ್ರೋತ್ಸಾಹ ಮಲ್ಪುನ ಅಗತ್ಯ ಐಕ್ ಹರೀಶ್ ಶೆಟ್ರು ಬೊಕ್ಕ ಸುರೇಶ್ ಬಂಡಾರ್ಲು ಇಂಚಿನಕುಲ್ ಮಾತ ಎದುರು ಬತ್ತೆರಡನೆ ನಮಕ್ ಮಾತೆರ್ಲ ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು ಅಂಚ ನಮ್ಮ ಮಾತ ಐಕ್ ಸಹಾಯ ಮಲ್ಪೋಡು ನಮ್ಮ ಬಂಗದಕ್ಲಿಗೆ ಯಕ್ಷಗಾನೋಡುತ್ತಿನ ಬಂಗದಕ್ಲಿಗೆ
ಅಕಲ್ನ ಫ್ಯಾಮ್ಲಿದ ಲೈಫ್ ಎಡ್ಡೆ ಆವಡು ಒಂದಂಡ ಇಂಚಿನನೇ ಒಂಜಿ ಆಪರ್ಚುನಿಟಿ ಅಂಚದ ಹತ್ರ ನಮ್ಮ ಮಾತ ಐಕ್ ಸಹಾಯ ಮಲ್ಪಗ ನಿಕ್ಲೆಗ್ ಮಾತ ಕಾಂಗ್ರ್ಯಾಚುಲೇಷನ್. ಒಂಜಿ ಪೊರ್ತುದ ನೊಪ್ಪುಗುಲ್ಲ ಗತಿಜ ಅಂದ್ರೆ ಅಂಚಿನ ಕಲಾವಿದರು ರಿಟೈರ್ಮೆಂಟ್ ಆಯ್ನ ಕಲಾವಿದರು ನಿಕ್ಕುಲ್ಲೇರು ಒಂಜಿ 5 ಗಂಟೆನಾಗ ಬುಕ್ ಒಂಜಿ ನಮ್ಮ ಒಂಜಿ ವಿಡಿಯೋ ಕ್ಲಿಪ್ ಒಂಜಿ 4 ಗಂಟೆದ ಪಾಡ್ಬಾರ ನಮ್ಮ ನೆಕ್ಕದು ದಾದ ಮತ ಮಲ್ತ ಫೌಂಡೇಶನ್ ಐಕಲ ಹರಿಶನ್ಯ ಮತ ಇನ್ನು ಕಣ್ಣಾರದುತ್ತೀರಿ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಆರ್ಲ ಕೆಲವರು ನೆಟ್ಲ ಬತ್ತನಕ್ಲು ಉಳ್ಳೇರಿ ಕಾರಿಜ್ಜನ್ನಕ್ಲೆ ಕಣ್ಣಿಜ್ಜನ್ನಕ್ಲೆ ಪಕ್ಷಪಾತ ಬತ್ತನಕ್ಲೆ ಏತೋ ಕಲಾವಿದರನ್ನ ದಿರ್ತೊಂದು ಬತ್ತು ನಮ್ಮ ಸ್ಟೇಜಿಡಕ್ಲೇನೆ ಗೌರವ ಮನ್ಪಣಗಾಕ್ಲೆಗೆ ದಾನರೂಪಡು ಕೊರ್ನಾಗ ಒಂಜಿ ಎಕ್ಸಾಂಪಲ್ ಪನ್ಪೆ ಬಂದಲೆ ಮುರಣಿ ಒಂಜಿ 4-5 ದಿನಕ್ಕೂ ನಡತನಂದ್ರೆ ಒಂಜಿ ಪ್ರಮೇಯನ ಪನ್ಪೆ ಒಂಜಿ ಪುರಂದರಂದ ಪನ್ಪನ ಒಂಜಿ ಕಾವೂರದ ದುಂಬು ಕಟೀಲ ಮೇಲೆ ಅಡಿತ್ತೆರಿಗೆ ಎಂಕ್ಲೆಗಿಲ್ಲ ಯಾನ್ಲ ಗೊತ್ತಿಜ್ಜಿ ಇಂಕ್ಲ ನಮ್ಮ ದೇವಪ್ರಸಾದ್ ಶೆಟ್ರಿಗೆಲ್ಲ ಕಟೀಲ ಮೇಳ ತಿಕ್ಕುನೆಕ್ ಏತೋ ವರ್ಷಕ್ಕೂ ದುಂಬವು ಕಾವೂರದಲ್ಪ ಕಾಲು ಒಂಜಿ 4 ಗುಂಟ ಪಾಡ್ದು ಒಂಜಿ ಟರ್ಪಲ್ ಕಟ್ಟದಾರ್ನ ಇಲ್ಲಿ ಬಿಡದಿ ಜೋಕ್ಲಿ ಏರ್ಲಜ್ಜಿರು ನಡಪೇರ ಆಪಿಜಿ ಜಿತ್ತನವಲ್ಲಿ ಇಲ್ಲಿರು ಆರ ತಂಗಡಿನೊಟ್ಟಿಗೆ ಅರಿಪುನೆ ಆರ ತಂಗಡಿ ನಮ್ಮ ಟ್ರೆಜರರ್ ಸುದೇಶ್ ಕುಮಾರ್ ರೈನ CA ಸುದೇಶ್ ಕುಮಾರ್ ರೈನ ಆಫೀಸ್ಗೆ ಬರ್ತದ ಒಂಜಿ ಅಪ್ಲಿಕೇಶನ್ ಕೊರಿಯರಿಗೆ ಎನ್ನ ಅಣ್ಣೆ ಇಂಚೆಂಚ ಕಟ್ಟಲ ಮೇಲೆ ಇಡ್ತೀರಿ ಅಂಚ ಒಂಜಿ ದಾದಾಲ್ನ ಒಂಜಿ ಫೌಂಡೇಶನ್ ಹಿಡ್ದು ಮನಪಲಿ ನಿಖಿಲಂದು ಅದ ಕೂಡ ರಿಟರ್ನ್ ಪೋನಾಗ ಕೂಡ ಬಂಡರಿಗೆ ಏನ ಅಣ್ಣನ ಜಿಪಡದು ಎಣ್ಣೆ ಪೂಜಿದ್ದು ಜಿಪಡದು ಬೈದೆ ಹಿಂಗೆ ಮಧ್ಯಾಹ್ನಗ ನುಪ್ಪುದಿ ಉಣದ ಅರಿಕೋಣದ ಅವಡು ಅರಿಕೋಣ ಎರ ದಾಲೆಜ್ಜಿ ಅವಾಗ ಯೋಚನೆ ಮನ್ಪಲೆ ಬಂದಲೆ ಆ ಕಲಾವಿದರನ್ನ ಕಷ್ಟ ಎಂಚಿನೆಪ್ಪು ಯಾನ ಕಾರ್ಯಕ್ರಮಕ್ಕೆ ಬರಪೆ ಫ್ಲೈಟಡ ಟ್ರೈನ್ಡ ಬಸ್ಡ ಯಾನ ಕಾರ್ಯಕ್ರಮಕ್ಕೆ ಬರಪೆ ಇಂಕ್ ನಿಕ್ಲೆ ಅದ್ದೂರದ ಸನ್ಮಾನ ಮನ್ಪರು ಕಾರ್ಯಕ್ರಮ ಯಾನು ಇತ್ತದ ಕಾಲಡು ದಾಲ ತೊಂದರೆ ಇತ್ತದ ಕಲಾವಿದರಿಗೆ ಕನಿಷ್ಠ ಒಂಜಿ 99% ಕೂಡ ಇತ್ತದ ಕಲಾವಿದರಿಗೆ ಕಾರ್ಯಕ್ರಮ ಈತಲ ಉಂಟು ಆನ ಯಕ್ಷಗಾನ ಉರಿತ್ತು ಕೊರನಂಚಿತನ ಆ ಪುಣ್ಯಾತ್ಮರಿಗೆ ದಾದ ಉಂಡು ಕೇಂದ್ರ ದಾಲಜ್ ಇಲ್ಲಿ ಜನ್ನಕ್ಲು ಜೋಕುಲಿ ಜನ್ನಕ್ಲು ಜೋಕುಲಿ ಇತ್ತೀರ ನಕ್ಲಿಗೆ ವಿದ್ಯಾಭ್ಯಾಸ ಕೊರತೀರ ನಂಚಿತ ನಕ್ಲು ಅಂಚಿನ ಪುಣ್ಯಾತ್ಮರು ಮಸ್ತುಲಿರ ತೆಂಕು ಬಡಗಿಡ 1000 ಗಟ್ಟಲೆ ಕಲಾವಿದರು ಉಳ್ಳಿರ ಬಂದಲೆ ಅಂಚಾದ ಅಕ್ಕಲಿಗೆ ಒಂಜಿ ದಾದಾಲ್ನ ಯಕ್ಷಗಾನ ಕಲೆಟ್ಟಿ ಎಂಕ್ ಆ ಕಲಾ ಸರಸ್ವತಿ ಆ ಕಟೀಲ್ ದಪ್ಪೆ ಎಂಕ್ ನಿಖಿಲಿನ ಕೊಡ್ತೀರಿ ನಿಖಿಲ್ ನಂಚಿತ್ತನಕ್ಲ ಪ್ರೀತಿನ ಕೊಡ್ತೀರಿ ಅನ್ನ ಆ ಪ್ರೀತಿನ ಆ ಕಲಾವಿದರೇ ಕೊಡೋದು ಯೂಸ್ ಮಂತಂದಾಂಡ 5 ಮಿತ್ತ ಪುಣ್ಯದಾದ ಬೋಡು ಬಂದಲೆ ಇಂದು ನಿಜವಾಯಿನ ದಾನಿ ಡಾಕ್ಟರ್ ರಾಜ್ಕುಮಾರ್ ಒಂಜಿ ಪಾತ್ರ ಬಂತೀರಿ ಅಭಿಮಾನಿಗಳೇ ದೇವರು ಅಂಡ ಈ ಫೌಂಡೇಶನ್ಗೆ ನಿಖಿಲ್ ದಾನಿಲ್ನಕ್ಲೇ ದೇವರು ಬಂದಲೆ ಆ ದಾನಿಲಿಡ್ದು ಮಿತ್ತ ದೇವಿರಿ ಇಂಕ್ಲಂಗೆ ಈ ಫೌಂಡೇಶನ್ಗೆ ದಯ ಪಂಡ ಆ ದಾನ ಕೊರ್ನುದನ ಮಾತ್ರ ಇಂಕ್ಲೆಗಳ ಕೊರ್ರೆ ಸಾಧ್ಯ ಆ ಬಂಧುಲೆಗೆ ಅಂಚದ ದಯಮಂತದ್ದು ನಿಗಳ ಕೈ ಜೋಡಿಸದು ಭಿನ್ನ ಮನ್ಪೆ ಅಕಲನ ದಿರ್ಪಣ ಚಿತ್ತನ ಅಕಲನ ಜೋಕ್ಲಿಗೆ ವಿದ್ಯೆ ಕೊರ್ಪಣ ಚಿತ್ತನ ಅತನ ಅಕಲಿಗೆ ಒಂಜಿ ಇಲ್ಲಿಯ ಮಟ್ಟದಲ್ಲಿ ಒಂಜಿ ಇಲ್ಲಿ ಕಟ್ಟದ ಕೊರ್ಪಣ ಚಿತ್ತನ ಏತೋ ಜನ ಎಕ್ಸಿಡೆಂಟೆಡ್ ಕಲಾವಿದರು ತೀರ್ದು ಬೋಪಿರಿ ಇತ್ತೊಂಜಿ 2-3 ವರ್ಷ ಮತ್ತು ಒಂದಿಲ್ಲ ಏತೋ ಜನ ಎಕ್ಸಿಡೆಂಟೆಡ್ ತೀರ್ದು ಬೈರಿ ಅಕಲನ ಪಿರೌಡ್ ಏರುಳ್ಳಿರಿಕೆಂಡ ಏರ್ಲೆಜ್ ಅಕಲಿಗೆ ದಾದ ತಿಗುಣದಿಗೆಂಡ ದಾಲಜ್ಜಿ ವಾ ಅಭಿಮಾನಿ ಇಲ್ಲ ಹಿಡಿದು ಬುಕ್ ಇಜ್ಜಿ ಅಕಲನೊಟ್ಟಿಗೆ ಅಂಚಾದ ನಮ್ಮ ಫೌಂಡೇಶನ್ ಐಕಲ ಒಂಜಿಯಲ್ಲಿ ವ್ಯವಸ್ಥೆ ಮಾಡ್ತದ 3 ಲಕ್ಷ ರೂಪಾಯಿ ಮುಟ್ಟ ವರ್ಷೋಡು ಅಕಲಿಗೆ ಆಸ್ಪತ್ರೆದ ಆಕ್ಸಿಡೆಂಟಲ್ ಕ್ಲೈಮ್ ಇಂದ ಮಾಡ್ತದೆ ವರ್ಷೋಡು ಅಕಲಿಗೆ ಕ್ಲೈಮ್ ಹಾಕ್ಲಿಕ್ಕ ಒಂಜಿ ವೇಳೆ ಅಕಲೆ ಆಕ್ಸಿಡೆಂಟೆಡ್ ತೀರ್ದು ಪೋಯಿರಂದ ಅಕಲ ಕುಟುಂಬಕ್ಕೆ 8 ಲಕ್ಷ ರೂಪಾಯಿ ತಿಕ್ಕುಲಂಚಿತ್ತನ ಒಂಜಿ ವ್ಯವಸ್ಥೆನೂ ಕೂಡ ಫೌಂಡೇಶನ್ ಮಂತ ಬಂದಿಲ್ಲ ಒಂಜಿ ವರ್ಷಲ 8 ತಿಂಗಳು ನಮ್ಮ ಈ ಫೌಂಡೇಶನ್ ಸ್ಟಾರ್ಟ್ ಆದಾಂಡು 1.5 ಕೋಟಿ ಮುಟ್ಟ ನಮ್ಮ ಬಡ ಕಲಾವಿದರಿಗೆ ದಾನ ಮಂತ ಬಂದಿಲ್ಲ ಇನಿ ಅನೇಕ ಜನ ನಿಖಿಲ್ನಂಚಿತ್ತನ ದಾನಿಲಿಡದೆ ಇಂದು ಸಾಧ್ಯ ಹೊರತು ಯಾನ ಕಾಲಿ ಇಂಚಿಂಚಿನಕಲ ಮಂತಿರದು ಪನುಳು ಎತ್ತಂದೆ ಬೇತೇನದ ದಾಲ ಪಂಡ್ರೆ ಸಾಧ್ಯಜಿ ಎನ್ನ ಕಾರ್ಯಕ್ರಮದಲ್ಲಿ ಬಿಡ್ದು ಅತನ ಎನ್ನ ಸಮಯನ ನೆಕ್ಕು ಕುರ್ದು ಯಾನು ಈತೆ ಮನ್ಪುಲಿ ಎತ್ತಂದ ನಡೆದು ಜಾಸ್ತಿ ಯಾನ್ ದಾದ ಮನ್ಪುಲಿ ಪನ್ಲೆ ನಿಖಿಲಿನ ಒಟ್ಟು ಪಾಡ್ದೆ ನೆಕ್ಕೆ ಸಂಪೂರ್ಣ ಬೊಂಬೈದ ಈ ಸರ್ತಿದ ಜವಾಬ್ದಾರಿಗೆ ತೊಂದನೆ ನಮ್ಮ ಐಕಳ ಹರಿಶನ್ ಯಾರೇನು ವಾ ರೀತಿಡಿ ಯಾನ ಅಭಿನಂದಿಸಲ್ಲ ನೆಕ್ಕೆ ಸಾಧ್ಯಜಿ ಬಂದಲೆ ಅಂಚಾದ ಆ ಟೀಮ್ ಕರ್ನೂರು ಮೋಹನಣ್ಣವಡು ಮರಾಠ ಸುರೇಶನ್ನೇ ನಮ್ಮ ಐಕಳ ಗಣೇಶನ್ನೆಲ್ಲ ಪೆರ್ಮುದೆ ಅಶೋಕಣ್ಣೆಲ್ಲ ಈ ಯಕ್ಷಧ್ರುವ ಫೌಂಡೇಶನ್ ಅಂದ್ರೆ ಪ್ರಥಮವಾದ ಪುದರ್ದೀತನೇ ನಮ್ಮ ಪೆರ್ಮುದೆ ಅಶೋಕ್ ಶೆಟ್ರಿ ಯಕ್ಷಧ್ರುವ ಫೌಂಡೇಶನ್ಗೆ ಪ್ರಥಮವಾದ ಕರಿ ವರ್ಷ 1 ಲಕ್ಷ ರೂಪಾಯಿದ ಚೆಕ್ ಕೊಣತು ಗುರುತನೆ ಐಕಳ ಗಣೇಶನ್ನೇ ಊರಿಗೆ ಕೊಣತದೆ ಅಂಚಾದ ಅನೇಕ ಬಂಧುಗಳು ನಿಕ್ಕೆ ಸಹಕಾರ ಮಾಡ್ತಿದ್ದೀರಿ ನಿಖಿಲ ಮಾತೆರ್ಲ ನೆತ್ತೊಟ್ಟಿಗೆ ಕೈ ಜೋಡಿಸವಡು ಇಂದು ಒಂಜಿ ಮಾತಾ ಕಲಾವಿದರ ನೈಟ್ ತೆಂಕು ಬಡಗುಂದು ಮನ್ಪಣ ಭೇದ ಇಜ್ಜಿ ಮಾತಾ ಕಲಾವಿದರಿಗೆ ಒಂಜಿ ಎಡ್ಡೆ ಫೌಂಡೇಶನ್ ಆದ ಒರಿಯೋಡು ನೆಕ್ಕೆ ಸಹಕಾರ ಮಂತನ ಚಿತ್ತನ ನಿಕ್ಲಿಗೆ ಮಾತೆರೆಗಳ ಏನ ಅಭಿನಂದನೆ ಸಲ್ಲಿಸೋ ಒಂದು ಏತೋ ದೂರಡ್ದು ನಮ್ಮ ಬಂಧುಲು ಮತ ಬೈದೇಳಿ ಗುಜರಾತ್ ಹಿಡ್ದು ಕುಡ್ಲಡ್ದು ಮಸ್ತ್ ಜನ ಬೈದೇರಿ ಸೂರತ್ ಪೂನರ್ದು ಸನ ಸಂತೋಷ ನಕ್ಲಿ ಮತ ಬೈದೇರಿ
ಅಂಚ ನಿಕ್ಲಿಗೆ ಮಾತೆರೆಗಳ ಯಾನು ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸಬೇ ಬಂದುಲೆ. ನಂಗೆ ಗೊತ್ತುಂಡು ಯಕ್ಷಗಾನದ ಕಲಾವಿದರನ್ನ ಇತ್ತೆ ಸತೀಶಣ್ಣನ ಪಂಡ್ಯರು ಇತ್ತಿದ ಕಲಾವಿದರಿಗೆ ಬಹುಶಃ ಆಗಲೇ ಬದುಕನ್ನ ತೊಂದರೆ ಬದುಕನ್ನ ಅತ್ತೆ ಆಗ್ಲಿಗೆ ದುಡ್ಡು ಯಕ್ಷಗಾನ ತಿಕ್ಕೊಂಡು ದುಂಬದಗ್ಲ ಅಂಚತ್ತೆ ಅಗ್ಲೇ ಕಟ್ಟೊಂದು ಪೋದು ನಮ್ಮ ತೂತೆ ನಮ್ಮ ಎಲ್ಲಿ ಒಪ್ಪನ ಆಪೋರ್ತದ ಒಂಜಿ ಆಟವನ್ನು ತೂಂಡ ಬಹುಶಃ ಇನ್ನು ಅಂಚಿನ ಕಲಾವಿದರು ಬಹುಶಃ ಇನ್ನಿ ಓಲೊಂಜಿ ಗುಡಿಸೊಳ್ಳ ಓಲೊಂಜಿ ಕೈಕಾರಿಜ್ಜಂದೇನ ಅಗ್ಲಿನ ತೂವಂದಿದ್ದಂದಪ್ಪನಾಗ್ಲ ಜೋಕ್ಲಿಜ್ಜಂದಾಗ್ಲ ಅಂಚಿನ ಸಂದರ್ಭ ಬಹುಶಃ ಈ ರೀತಿ ಒಂಜಿ ಫೌಂಡೇಶನ್ ಒಂಜಿ 25 ವರ್ಷ ದುಂಬ ಆತೋಡು ಬೊಕ್ಕ ನಮ್ಮ ಪನಪ ನಮ್ಮ ಯಕ್ಷಗಾನ ಬಾರಿ ಮಲ್ಲ ಸಂಸ್ಕೃತಿದ ಕಲೆ ನಮ್ಮ ಪನ್ನೀರ ಮಾತ್ರ ಭಾರಿ ಸುಲಭ ಅಂಡ್ ಆಯ್ತ ಪಿರವದ ಆ ಸಂಸ್ಕೃತಿ ಒರಿತು ಪೋಯಿನ ಆಯ್ತಾಗ್ಲಿ ಏರೇ ತಿಕ್ಕೋಡು ದಾದ ತಿಕ್ಕೋಡು ಇನ್ನು ನಮ್ಮ ಏರ್ಲ ಮಲ್ತನೇ ಇಜ್ಜಿ ನಾವು ಭಾಷಣನೇ ಮಲ್ಪನು ಸಮ್ಮೇಳನೇ ಮಲ್ಪುನು ಆ ಸಮ್ಮೇಳನ ಮಲ್ತು ಭಾಷಣ ಮಲ್ತು ಮುಗಿದ್ಬುಂಡು ಐದು ಬುಕ್ ಎದುರು ಬೋಪನಕ್ಲಿ ಏರ್ಲೆಜ್ಜಿ ಅಡೆಗೆ ಉಂಟು ಬಹುಶಃ ಸತೀಶ್ ಪಟ್ಲಾಗ ದಾನ್ನ ಒಂಜಿ ಮನಸ್ಸು ಮಾತ ಕೊರ್ತಿಪ್ಪುಡು ಬಾರಿ ಏರೆ ಇಂಚಿನ ಒಂಜಿ ಕೆಲಸ ಮಲ್ಪುಲೆ ಬಹುಶಃ ಮಾತೆರೆಗೆ ಲಾಭ ಜತ ಈ ರೀತಿ ಒಂಜಿ ಫೌಂಡೇಶನ್ ಮಲ್ತಂಡ ಒಂಜಾತ ಕಲಾವಿದರಿಗೆ ಆ ಬೇನೆ ಏರಿದೆ ಎತ್ತೊಂದೇರ ಆ ಕಲಾವಿದರನ್ನ ಬದುಕು ದಾದನ್ಲ ಕೊಡಿರ ಆವು ಬಹುಶಃ ಅಂಚಿನ ಒಂಜಿ ಪುಟ್ಟಬಣ್ಣ ಒಂಜಿ ಸಂಸ್ಥೆನ ಪುಟ್ಟಬಣ್ಣ ಸತೀಶ್ ಪಟ್ಲಾಗ ಬಹುಶಃ ಏಪಲ ಈ ಯಕ್ಷಗಾನ ಅವು ಋಣಿ ಯಕ್ಷಗಾನ ಋಣಿದಾಯ ಪಂಡ ಯಕ್ಷಗಾನವು ದಾದಾರು ಕೊಡ್ತಾರೆ ಆರಿಗೆ ಯಕ್ಷಗಾನ ಕೊಡ್ತುಂಡು ಸತೀಶ್ ಪಟ್ಲಾಗ ಇನ್ನು ಯಾರನ್ನ ಪೊರ್ಲಕಂಠದ ಸ್ವರ ಉಂಡು ಆ ಸ್ವರಟ್ಟು ಆರ ಮಾತೆರೆಲ್ಲ ಗೊತ್ತುಂಡು ಯಕ್ಷಗಾನ ಸತೀಶ್ ಪಟ್ಲನ ಭಾಗವತಿಗೆ ಯಾರನ್ನ ಗುರುತು ಇಜ್ಜಿ ಅಂದು ಸತೀಶ್ ಶೆಟ್ಲ ಭಾಗವತಿಗೆ ಅಂತ ಪಂಡು ಮಾತೆಲ್ಲ ಪರಪುಣ ತಾತ ಜನಪ್ರಿಯತೆ ಉಂಡು ಬಹುಶಃ ಅಂಚಿನ ಸತೀಶ್ ಶೆಟ್ರು ಬಹುಶಃ ಈ ರೀತಿ ಒಂದು ಸಂಸ್ಥೆನ ಪುಟ್ಟ ಪಾಡ್ಯಾರಾಗ ಬಹುಶಃ ಭಾರಿ ಚಿಂತನೆ ಮಲ್ತುಪೋಡು ಎಂಕ ತಿಕ್ಕದುಂಡು ನಾನು ಆ ಕಲಾವಿದರು ಏರೇ ತಿಕ್ಕದಿಜ್ಜಿ ಆಗಲೇ ತಿಕ್ಕೋಡ ಏನ ಓಲು ತಿಕ್ಕೋಡ ಅವು ಮಲ್ಪೋಡು ಬನ್ಪುಣ ಆ ಒಂಜಿ ಸಾಹಸವು ಜತ್ತದೇರು ಬಹುಶಃ ಆ ಸಾಹಸಗೂ ಮಾತೆಲ್ಲ ಕೈಗೂರೋರು ಬನ್ಪುಣ ಎಂಕ ನಂಬಿಕೊಂಡು ಕೂತಿನ ಯಕ್ಷಗಾನದ ಪೊರ್ಲು ಚಿತ್ರೋನು ಏಪಲ ಮರಪೆರೆ ಸಾಧ್ಯನೇ ಇಜ್ಜಿ ಬಣ್ಣ ಬಣ್ಣದ ವೇಷ ಬಾರ್ದು ಬಂಗಾರ ವರ್ಣದ ಕಿರೀಟದಿದು ಕಂಟೇಲ್ ನಿಲ್ಕೆ ಬಂಗಾರ ಪಾಡೊಂದು ಬಣ್ಣಗ ನಮ್ಮ ಎಣ್ಣೊಂದಿತ್ತ ಏತ್ ಎಡ್ಡೆ ಮೇಕ್ಲೆಗೆ ಏತ್ ಪುಣ್ಯವಂತೇರು ಮೇಕುಲು ಪಂಡದು ಆಂಡ ಪಾಪ ಆ ಕಲಾವಿದರನ್ನ ಬೇನೆ ತೆರಿನಾಗ ನಂಗೆ ಭಾರಿ ವರ್ಷ ಪ್ರಾಯ ಆವೊಂಡು ಬಜಿ ಕಲೆನೇ ನಂಬೊಂದು ಬದುಕುನ ಕಲಾವಿದನ ರಾತ್ರಿನ ಮಾತ ತೂಯಿನ ನಂಗೆ ಪಗೆಲದ ಅಕ್ಲೆನ ಜೀವನದ ನಿಜ ದರ್ಶನ ಮಲ್ತಿನ ಸಂಸ್ಥೆನೇ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಒರಿ ಕಲಾವಿದೆ ಬೊಕ್ಕೊರಿ ಕಲಾವಿದನ ಬೇನೇನು ಬೇಗ ತೆರೆಯರೆ ಸಾಧ್ಯ ಆಪುಂಡಿಗೆ ಕಟೀಲ್ದಪ್ಪೆ ಪಟ್ಲ ಸತೀಶ್ ಶೆಟ್ರಿಗೆ ಶ್ರೇಷ್ಠ ಕಂಠದೊಟ್ಟಿಗೂ ಶ್ರೇಷ್ಠ ಉಡಲ್ನ ಕೊರೆದು ಕಲಾವಿದರನ್ನ ಸೇವೆ ಮಲ್ಪರೆ ಶಕ್ತಿಲ ಕೊಡ್ತೀರಿ ಕಲಾವಿದರೇ ಪಾಲಿಗೆ ಕಾಮಧೇನು ಅದು ಪಟ್ಲ ಸತೀಶ್ ಶೆಟ್ರು ಇನಿ ಜನಮಾನಸೋಡು ನೆಲೆ ಆತೇರು ದೇಶ ವಿದೇಶಡು ஒரு ಅಗ್ರಗಣ್ಯ ಭಾಗವತರೇ ಅದು ಮೆರೆಯೊಂದುಳ್ಳಿರು ಅಂಚನೆ ನಮ್ಮ ಈ ಕಲೆಕ್ಕಲ ಒಂದು ಯಕ್ಷಗಾನದ ನಾನಾ ಕಮಿಟಿ ಇಪ್ಪು ಮಸ್ತ್ ಯಕ್ಷಗಾನಡು ಕಮಿಟಿ ಉಂಡು ಮಸ್ತ್ ಸಂಘ ಸಂಸ್ಥೆಲ್ಲ ಆಂಡ ಮಾತ ಸಂಘ ಸಂಸ್ಥೆಗಳ ಮಾತ ಕಮಿಟಿಗಳ ಒಂಜಿ ಧ್ರುವ ಅದು ಧ್ರುವ ನಕ್ಷತ್ರದ ಲೆಕ್ಕ ಯಕ್ಷಗಾನದ ಧ್ರುವ ಅದು ಈ ಯಕ್ಷ ಫೌಂಡೇಶನ್ ಪಟ್ಲ ಉಂಡು ಬಂದರೆ ಎಂಗೆ ಬಾರಿ ಸಂತೋಷ ಒಂದುಂಡು ಅಂದು ಬಂದಲೆ ಪಟ್ಲ ಸಂಭ್ರಮ ಎಂಚಿನತ್ತ ಸಂಭ್ರಮ ಯಕ್ಷಗಾನ ರಸಿಕರಿಗೆ ಯಕ್ಷಗಾನದ ಸಂಭ್ರಮ ಕಲಾವಿದರಿಗೆ ಸಹಾಯ ಕೊರ್ಪಿನಂಚಿತ್ನ ಸಂಭ್ರಮ ಕಲಾಭಿಮಾನಿಗಳಿಗೆ ಸಹಾಯ ಹಸ್ತ ಕೊರ್ಪಿನಂಚಿತ್ನ ಸಂಭ್ರಮ ಕಲಾವಿದರಿಗೆ ಕಲೆನು ಜನಕಲೆಗೆ ಕೊರ್ಪಿನೊಟ್ಟಿಗೂ ಸಹಾಯ ಹಸ್ತನು ದೆತನ್ನಂಚಿತ್ನ ಸಂಭ್ರಮ ಅಂದು ಎಂಕ್ಲೆಗೆ ಮಾತ ಪದಾಧಿಕಾರಿನಕ್ಲೆಗೆ ದುಡ್ಡು ಒಟ್ಟು ಮಲ್ತದು ಪಟ್ಲ ಫೌಂಡೇಶನನ್ನು ಗಟ್ಟಿ ಮಲ್ಪನಂಚಿತ್ನ ಸಂಭ್ರಮ ಒಂದು ಮಾತ ಪಟ್ಲ ಸಂಭ್ರಮ ಅನ್ಪಂಡ್ರೆ ಎಂಕ್ ಬಾರಿ ಸಂತೋಷ ಒಂದುಂಡು ಅಂಚನೆ ಇಂದ ಫೌಂಡೇಶನ್ದ ಮುಖ್ಯ ರೂವಾರಿ ಆಯ್ನ ಸತೀಶ್ ಪಟ್ಲರ ಬಂಟರ ಸಂಘದ ಚಾವಡಿ ಇನಿ ಯಕ್ಷೋತ್ಸವ ಓಲು ತೂಂಡಲ ಕಲಾವಿದರು ಕಲಾಭಿಮಾನಿಲು ದಾನಿಲು ಊರ ಪರವಿರದ ಬಿಂಜೇರು ಇನಿ ಕಲಾಮಾತೆ ಭಾರಿ ಸಂತೋಷಡು ಯಕ್ಷದುವ ಪಟ್ಲ ಫೌಂಡೇಶನ್ಗೆ ಆಶೀರ್ವಾದ ಮಲ್ತೇರು ಕಟೀಲ್ದಪ್ಪೆಲ ಸರ್ವ ಯಕ್ಷಪ್ರಿಯರನ್ನು ಹಾರೈಕೆ ಮಲ್ಪೇರು ಇನಿ ವೇದಿಕೆಡ ಯಕ್ಷಗಾನದ ರಕ್ಷಕರೇನು ಆಸೀನಾದತಿರು ಮಾತಾ ಬಿಂಜರು ಪಾತೆರನ್ನು ಕೇಂಡ ಕಲಾವಿದರನ್ನ ಕಲ್ಯಾಣ ಘಾಟ ಮಾತೆರನ್ನೆಲ್ಲ
ಸದೃಹದ ಸಹಕಾರದ ಸ್ಪಂದಿಸೋನು ತೂನಗ ಸಂತೋಷ ಆಪುಣು ಬಾರಿ ಪುದರು ಪೋಯಿನ ಯುವ ಭಾಗವತಿ ಪಟ್ಲ ಸತೀಶ್ ಶೆಟ್ಟರು ಪ್ರಯತ್ನ ಫಲ ಕೊರ್ತುಂಡು ಇನಿ ವಿಶ್ವದ ತುಳು ಕನ್ನಡಿಗರಿನ ಅದ್ಭುತವಾದ ಸ್ವಂದನ ಮಲ್ತಿನ ಕಲಾವಿದರಿನ ಭಾಗ ಪಂಡದು ಯಾನ ಎನ್ನುವೆ ನಮ್ಮ ಕಲೆ ಸಂಸ್ಕೃತಿನ ಯಕ್ಷಗಾನ ಒರಿಪಾಡು ಕಲಾವಿದರು ಮೆರೆಪಾಡು ಊರುಡು ತಿರ್ಗೊಂದು ಕುಟುಂಬದ ಸದಸ್ಯರನ್ನು ದೂರ ಇತ್ತದು ಒನಸು ತಿನಸು ಗೇನ ಕೊರಂದ ಯಕ್ಷಗಾನಡು ವೇಷ ಮಲ್ತದು ಕಲೆ ರಕ್ಷಣೆ ಮಲ್ಪುನ ನಮ್ಮ ಕಲಾವಿದರನ ಭಂಗೋಗು ಸಹಾಯ ಮಲ್ಪುನ ಯಕ್ಷದುವ ಪಟ್ಲ ಫೌಂಡೇಶನ್ ಒಂಜಿ ಸಹಕಾರದ ಮಲ್ತೊಂದುಂಡು ಕೆಲಸ ಮಲ್ತೊಂದುಂಡು ನಂಗೆ ಬಡಗಾದು ಕಲಾವಿದರನ್ನು ಬೇನದ ಲೆಪ್ಪುಗು ಓಕಿಯೊಂದುಲ್ಲ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಳ ಸುಬರ್ಧನಾಭ್ಯಸಕ ಕೋಟಿ ಸದೃಶ ಕಿರಣ ಶೋಭಿತ ವ್ಯಾಳ ಸುಬಂಧನಾಭ್ಯಸಕ ಕೋಟಿ ಸದೃಶ ಕಿರಣ ಚಂದನಾಂಗ ಚರ್ಚಿತ ಸುಮನೋಹರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಗಾಸ ಮಹಿಮೋಂಬುದಿ ಶುಭಕರ ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸಂತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣ ವದನ ಕಂಬುಗ್ರೀವ ಕಮನೀಯ ಕರಾಂಬುರುಕಾಯ ಕಮನೀಯ ಕರಾಂಬುರುಕಾಯ ಮೃಗಂಡು ಜರಿಜಿವರ ಶಂಬರಾರಿಜಿತು ತನಯ ಮಧುರಗೇಗ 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 ಜಂಬವೈರಿ ವಿರುದ್ಧ ಮರವಂದಿತ ಜಂಬವೈರಿ ವಿನುದೋ ಮರ ವಂದಿತ ಲಂಬೋದರ ವಿಘ್ನಾಂಬುದಿ ಕುಂಭಜ ಜಂಬವೈರಿ ವಿನುತ ಮರ ವಂದಿತ ಲಂಬೋದರ ವಿಘ್ನಾಂಬುದಿ ಕುಂಭಜ ಜಂಬವೈರಿ ವಿನುತ ಮರ ವಂದಿತ ಲಂಬೋದರ ವಿಘ್ನಾಂಬುದಿ ಕುಂಭಜ ಜಂಬವೈರಿ ವಿನುತ ಮರ ಲಂಬೋದರ ವಿಘ್ನಾಂಬುದಿ ಕುಂಭಜ ವಾರಣ
ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ಮೋಹನ ವಾರಣ ವದನ ಸುಮೋಹನ ವಾರಣ ವದನ ಚಾರು ಬಾಲ ಕನ್ಯಾಪುರವರ ನಿಲಯ ಶಿವನ ಸರಮಂತ್ರ ಸ್ಥಾಪಿತ ಮಂಗಲ
Oh